ಶಂಭು ಮಗಲಂಬೋದರ ದುಂಬು ನಿನನು ದೀವೊಂದು ಇಂಬು ನೀ ಕೊರಡೊಂದು ಸುರುಟು ಸುಗಿತದು ನಂಬೊಂದು ಓ ಮಿತ್ತ ಲೋಕದ ಅರಸೋ ಕಣ್ಣಗು ತೋಜುನ ರೂಪ ಕೈಕ್ ಸಿಕ್ಕುನ ಗಂಟು ಈಯತ್ತು ಕೊಪ್ಪರಿಗೆ ಪರಕೆ ಕೊರ್ರಗಿಜ್ಜಿ ಕಾಲಿ ಕೈ ರಡ್ಡನ ಜೋಡ್ಯಾದ ನಟ್ಟುನಾಯೇ ಆಡಂಬರದ ಭಕುತಿ ಎನ್ನತ್ತು ಸಂದಾವೆ ನಿಕ್ಕು ಸೊಲ್ಮೇ ಕಜ್ಜೊಡೆಲ್ಲ ಕೊಲ್ಲ ಗೆಲ್ಮೇ ನಮಸ್ಕಾರ ಮ್ಯಾನೇಜರ್. ವಾ, ರಾಮಣ್ಣ ನಮಸ್ಕಾರ. ದಾನಿ ಬರ್ತಾರ ರಾಮಣ್ಣ. ಮ್ಯಾನೇಜರ್ರೆ, ದನಿ ಕುಲ್ಬಿನಿ. ರಾಮಣ್ಣ ದನಿ ಇದ್ದೇರಿ ಈರ್ ದಾನಿ ಬರ್ತಾರ ರಾಮಣ್ಣ. ಅವೇ ಮ್ಯಾನೇಜರ್ರೆ, ಎನ್ನ ಕಾಸ್ತ ವಿಷಯ ಎರಡು ಅಂತ ಮಾತಾಡ. ರಾಮಣ್ಣ ಈರ್ನ ಕಾಸ್ನ ವಿಷಯ ದನಿಡ ಪಾತೆರ್ದೆ ತೂಕಂದು ಪಂತೇರದೆ ರಾಮಣ್ಣ. ಮ್ಯಾನೇಜರ್, ತಾದಿ ತುಂಬಿನ್ನನಲ್ಲ ಆಜಿ ತಿಂಗಳು ದಿಂಚಿ ತೂಕ ತೂಕ ಪಂದು ಎಂಕ್ ಇರೊಡ್ಡು ಕಾರ್ಲ ಬಚ್ಚಿದ್ ಪೋತು. ಇದೆ ಮ್ಯಾನೇಜರ್, ಎನ್ನ ಮಗಳಿಗೆ ಮತ್ತೆ ಫಿಕ್ಸ್ ಆತ ಮ್ಯಾನೇಜರ್. ಎಂಕ್ ಇತ್ತೆ ಎಂಚಾಂಡಲ ಮಲ್ತು ಕಾಸು ಬೋಡೆ. ರಾಮಣ್ಣ ಅವನ ಎಂಡ ಪಂತ ದಾದ ಪ್ರಯೋಜನ ರಾಮಣ್ಣ. ಯಾನರಿ ಮುಲ್ಪದ ಬೇಲೆದ ಇದೆ ಈರ್ ಪನ್ನೇನು ದನಿಡ ಪನೋಲಿ ಆತೆ ರಾಮಣ್ಣ. ಬಕ ಜಾಸ್ತಿ ಒತ್ತಾಯ ಮಲ್ತುಂಡ ಎನ್ನ ಬೇಲೆ ಯಾನ್ ದೆತ್ತನೋ ಆತೆ ರಾಮಣ್ಣ. ದಾದ ಪನ್ಪೇರು ಮ್ಯಾನೇಜರ್, ಈರ್ ಪನ್ನೆಕ್ ದನಿಕುಲ್ ದಾದ ಪನ್ವೇರು? ರಾಮಣ್ಣ ದನಿಕುಲು ದನಿಕುಲು ಮಾತ್ರ ಕಾಸು ಬರ್ರೆ ಆಪುಜಿಂದು ಬಂದ. ತಾಯಿಗಂಚ ಬಂದುಲ್ಲೇರು. ಸಾಹಿತ್ಯ ವಚನ ಉಮೆರಂಜೆ ಅಲ್ತಲ್ದ ಇಡೆಲ್ಲ ಸಂಬರಡು ನಂಡ ಸಾಕ ಬಿರುದು ಪೋಂಡು ಎನ್ನ ಬುಡೆದಿ ಅಂಡಲ ಉಮೆ ತಿಗಿ ತಿಗಿ ನಗಲ್ಡ ಇರೆ ಬಯ್ಯ ಪುರ್ಸೊತ್ತುಂಡೆ ಇರೆ ಬಯ್ಯ ಪುರ್ಸೊತ್ತುಂಡೆ. ಅವಳು ಕೂಡ ಆನಂದಡ ಆ ಸಾಕು ಬರ್ತೇನೆ ಅವರ ಬಲಯ. ಶ್ರೀಧರ. ಯಾವ್ದಯ್ಯ? ನೌಕುಲ ನಮ್ಮ ಕಿಶೋರ್ ಏನಾನೆ ತೂಪಿನಿ ನಾಯಕರೆಲ್ಲ ಮೆಕ್ಕು ಬಂಜಲ್ಲು ಇಜ್ಜರ್ದೆನ ಮಾರ್ಲಿ ಮದ್ಮೇರ ಬುಜಿ ಬೇಗ. ನಿನ್ನ ಸಾವುಡ ಆಯ್ತು ಮಾರೆ ಸರಿ ಉಂಟು. ಆ ಪೂಜಿದಾನೆ ಆ ಪೂಜಿದಾನೆ ಮೂಲ ಡೊಂಬರಾಟ ಗೊಬ್ಬರ ಕೊರ್ಪಿನ ಕೊರೋಡೆ ತಿನ್ಪಿನ ತಿನ್ನೋಡೆ. ಆದಯ್ಯ ಪೂಜನ ಉಂಟು ಲೇ ಕಾಸುದಾನಿ ಕೊರ್ಪುಜಾರಿ ಕಾಸುದಾನಿ ಕೊರ್ಪುಜಾರು ಹೆಂಗ ರೀಸನ್ ಬನ್ಲೆ ರೀಸನ್ ಒಟ್ಟಾರೆ ಕೊರ್ಪುಜಿಂದ ಬಂಡ ಕೊರ್ಪುಜಿಂದ ಬಂಡ ನಮ್ಮ ಮುಲ್ತು ಪೋಪುಜ. ಆ ರಾವಣ್ಣೆ ಪಾಪದಾರಿ ಆರ್ನ ಮಗೆ ಆನೆ ಎಂಕಲ್ನೊಟ್ಟು ಕಂಪನಿ ಕೆಲಸ ಮಾಡ್ತೊಂದಿತ್ತೆ ಆನೆ ಕ್ರೇನ್ ರಿಪೇರಿ ಮಲ್ಪನಾಗ ಮಿಷಿನ್ ದಡಿಗೆ ಬುರ್ದು ತೀರ್. ಅಪಗ ನಮ್ಮ ದನಿ ಪುಂಜು ದಾದ ಬಂಡೇರು ದಾದ ಬಂಡಿರು. ಕಂಪ್ಲೇಂಟ್ ಮಲ್ಪುನು ಬೊರ್ಚಿ ಕೇಸ್ ಮಲ್ಪುನು ಬೊರ್ಚಿ ರಾಜಿ ಪಂಚಾಯತಿಗೆ ಮಲ್ಪುವ ಪಂಜ ಪುಂಜು. ಒಂದು ಸಮ ಬೊಕ್ಕದಾದ ಬಂಡಿರು. ರಡ್ಡು ಲಕ್ಷ ಪರಿಹಾರ ಕೊರ್ಪೆ ಬಂಡೇರು. 50 ರೂಪಾಯಿ ಯಾವ ಜಯ? ಏಕೆ? ಪರ್ಯರೆ. ಸಾಹಿತ್ಯ ಪತಿನಾಯ ಪರ್ರೆ ಪರಿಹಾರ 2 ಲಕ್ಷ ಪರಿಹಾರ ಕೊರ್ಪೆ ಬಂಡು ಪುಂಜು ಕೊರ್ನೆ ಕೊರ್ನ. ಕೊರ್ನಾರಿಡೆ ಬರ್ಪೆರ ಕೊರ್ತು ಜರತ್ತ. ಅಂಚಂತವೆ ಲೇ ಮ್ಯಾನೇಜರ್ ಆ ಪಂಜೋ ಬಂಡು ಒಂಜಿ ವಾರದೊಲೈ ಕಾಸು ಕಂತ ಇಲ್ಲ ಮುಟ್ಟ ಬಂಡು ಕೊರ್ನ ಕೊರ್ನೆ. ಕೊರ್ತು ಜರ. ಇದೆ They ಇತ್ತದುಲೆ ರಾಮಣ್ಣನ ಮಗಲೇ ಮದ್ಮೆ ನಿಷೇಧನ 27 ತಾರೀಕಿಗೆ ಮದಿಮೆ. ಏ ಏ ಅಪ್ಪಣ್ಣ ಮಾತ್ರಂಗೆ ಅಪ್ಪಯ್ಯ ಮಾತ್ರಂಗೆ ಅಪ್ಪಯ್ಯ ಎಂಕೊಂಟೆ 4 ಕೋಡಿಯ ಆಯ್ತು ಪತ್ತಿನ ಮೂಲು ಸೀರಿಯಸ್ ಅದು ಪಾತಿರಂದುಲ್ಲ ನಿಕ್ಕ ಮಾದಿರಂಗಿ ಮಡ ಬಜ್ಜಾನೆ ಅದು ಬೋಡು. ನೇ ಮರ್ಯಾದಿಡು ಕಾಸು ಕೊರ್ಲೆ ಕೊರ್ಜರಿಂದಾಂಡ ಈರ್ ಕೊರ್ಪರ್. ಓಯ್ ಶ್ರೀಧರ್ ಕಾರಿ ಶ್ರೀಧರ್ ಅತ್ತು ಅವ್ರು ಶ್ರೀಧರ್ ಅಣ್ಣೆ ಪನ್ಲೆ ಅಣ್ಣೆ ಮಲ್ಲೆ ಮಲ್ಲೆ ಎಂಕ್ ಮರ್ಯಾದೆ ಕೊಡ್ಚಿ ಅಂದಪ್ಪ ಅವರಿಗೆ ಇಜ್ಜತ್ತ. ಓಯ್ ಶ್ರೀಧರ್ ಅಣ್ಣ ಕಿಟ್ಟಣ್ಣ ನಿಗಲ್ ದಾರ ಇತ್ತಲ್ಲ ದನಿಟನೆ ಪಾತಿರಡಿ ಮೂಲುಂಡು ನಿಗಲ್ ಯಾಕೆ ಗೊತ್ತುಜ ಮೂಲ ದನಿನ ತೀರ್ಮಾನ ಅಂತಿಮ. ಓ ಆರ್ದಾನೆ ಅಂಪೆರಾ ದಾನಿ ಕಾಸು ಕೊರ್ರ ಆಪುಜ ಕಾಸು ಕೊರ್ರ ಆಪುಜ ಆಪುಜಿಡ ದಾದ ಮಲ್ಪುನು ಕೇಳಿ ಇದೆ ಇತ್ತ ದನಿಟ ಎಂಕುಲು ಮತ್ತ ಕೇನುಜ ನಂಗೆ ದನಿಟ ಕೇಂದ್ರಲ್ಲ ಗೊತ್ತುಂಡು ಪುನಟ ಕೇಂದ್ರಲ್ಲ ಗೊತ್ತುಂಡು ನಂಗೆ ಅಲ್ಲಿರ್ದು ದಿಲ್ಲಿ ಮುಟ್ಟ ಜನ ಉಂಟು. ಯಾನು ಒರಿಯಪ್ಪುನು ಎನ್ನ ಧೈರ್ಯ ಕೊಡ್ತಿ. ಓಯ್ ಯಾನ್ ಮುತ್ತ ಮ್ಯಾನೇಜರ್ ಮಾರೆ ನಿಗಲ್ ಏನಾಯ್ತಲ್ಲ ದನಿಟನೆ ಪಾತಿರ ಗೊತ್ತಾಯ್ತು. ಓ ಮೇರು ಲೋಕಲ್ ಮಾಲ್ ಅವು ಹೈಕಮಾಂಡ್. ನೇ ನೇ ಇತ್ತ ಎಂಕುಲು ರಡ್ಡೆ ಜನ ಬೈದೀನಿ ನನ್ನ ಕುಡೋರಿ ಉಳ್ಳ ಎಂಕಲ್ನ ಹೀರೋ ಆಯೆ ಬತ್ತೆಂದಂಡ ಅಡೆ ಕತೆ ಮುಗಿಂಡು. ಏರಿಯಾ ಉಂಡು ಏರಿಯಾ ದರ್ಶನ ಅತ್ತುವೆ ಬೊಕೇರು ಸುದೀಪ ಅತ್ತು ಬೊಕೇರು ಪುನೀತಯ ಗೊತ್ತಿನ ಪುನೀಟ್ಲ ಅತ್ತು ಕಂಡೋಟ್ಲ ಅತ್ತುವೆ ಆಯಮೆ ನಮ್ಮ ಹೀರೋ ಆಯೆ ಬಡವರ ಬಂಧು ರೈತರ ಬಂಧು ಎಂಚಿನ ರೈಸ್ ಮಿಲ್ಲ ಪರೋಟಗಾರಿ ಪರೋಟಗಾರಲತ್ತು ಚಪಾತಿಗಾರಲತ್ತು ಆಯೆ ರೌಡಿಸಂ ಲೋಕದ ದೊರೆ ಸಿಂಹ ಸ್ವಪ್ನ ಟೈಗರ್ ಪಕ್ಕು ಆಯೆ ಬತ್ತೆಂದಾಂಡ ಮಗಳು ಪೂರ ಗಡ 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 ಕುಪ್ಪವೆ ಚಡ್ಡಿಡೆ ಮೈಪುವೆ ಜೋರು ಬರನುಂಡು. ಕಟಲು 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 ಅಲ್ಪ ಮೇಲೆ ಕಿರಂಚಿ ಮಾಡ್ಕೊಡ್ಚಿ ಸೈ ದೇವಲ್ಲ ಮಗಳಿಗೆ ಪಪ್ಪುನ ವಿಷಯ ಗೊತ್ತುಚ್ಚಿ ಆಯ್ ಮಿನಿ ಬತ್ತೆಂದಾಂಡ ಮೊಗಲ್ನ ಒರಿ ಒರಿ ಒರಿಯೇ ಜಪಡವೆ. ಬೊಕ್ಕ ಇತ್ತ 12 ಗಂಟೆ ರಾತ್ರಿ ಬತ್ತುಂದ ಜಪ್ಪಂದೆ ಕಾಪರುಂದದು ಶಿವರಾತ್ರಿ. ಅಲ್ಲ ಅಲ್ಲ ನಮ್ಮ ಈರ ಬರ್ತೀನಿ ಅಲ್ಲ ಬತ್ತೆ ಬತ್ತೆ ಬಟಾ ಪೋಸ್ಟರ್ ನಿಕ್ಲಾ ಹೀರೋ ಒಂದು ಹೀರೋನ ನಮ್ಮ ಕಾಶಿನಾಥಣ್ಣಲ್ಲ ಒಂದತ್ತು ಮತ್ತೆ ಮತ್ತೆ ಗೊತ್ತಾ ಬಟಾ ಪೋಸ್ಟರ್ ನಿಕ್ಲಾ ಹೀರೋ. ಕಾರ್ದನೆ ಅತ್ತೆ ಬೈಕ್ ದನೆ ಅತ್ತೆ ಬೊಕೊಯ್ತಯೆ ಸೈಕಲ್ ಸೈಕಲ್ ಕೀದಾಗಿ. ಏ ನಾನೇ Sridhara. What happen what problem? Not ಕಂಡವಟ್ಟೆ serious ಖಾಲಿ 90 ಆವ ಕ್ವಾರ್ಟರ್ ಜಾಸ್ತಿ ಆಗುಂಡು. ವದಿನ ಕ್ವಾರ್ಟರ್ ಹತ್ತು ನಾವು ಮ್ಯಾಟ್ರ್ ಲಗಿಜ್ವಲ್ಲ. ಆಯ್ತು ವದಿನ ಗರ್ವನಿವೆ ಗರ್ವನ ಈ ನಮೂನಿ ಗರ್ವ ಬರ್ಪಣ. ಪಕ್ಕುಡಾನಿ ಜೋಗ್ಲಾಟಿಗೆ ಗೋಪೋರ್ದ ಏ ಎನ್ನ ವಿಷಯದಲ್ಲ ಬಂಡಾರ ಅಂದು ಪಾಕ್ಯರೆ ಪಕ್ಕರ ಸಾಯ್ತು ಬತ್ತನೆ ಅಪ್ಲಿಕೆ ಕಕ್ಕರಿಂದ ಬಂತಲ್ಲ ಏ ಪಕ್ಕನೆ ಬಂಡೆ ಪಕ್ಕನೆ ಅಣ್ಣನ ಇರ್ನ ವಿಷಯ ತಿರ್ತಿಡ್ದು ಮಿತ್ತು ಮುಟ್ಟ ಬಂಡೆ ಏನ ಐಕಾ ಜನ ಪಂಪಿನಿ ಏರಾಯಿ ಪಕ್ಕು ಮೂಜಿ ಕಾಸ್ದ ರೌಡಿ ಆ ಸಣ್ಣ ಕುಪ್ಪುದಕ್ಕ ಮೂಜು ಉಪ್ಪುಡು ಮಾಡ್ಕೊಂಡು ಬಂದಿದ್ದೆ. ಪೆಟ್ಟು ಪೂರ್ಣ ಗೊತ್ತಮ್ಮ. ಏ ಚುಪ್ ಆವಾಗ್ ನೀಚೆ ಎನ್ನ ಅಮ್ಮೆರು ಹಿಟ್ಲರ್ನ ಕಾಲುಡು ಪಟ್ಲರ್ ಆಗಿತ್ತಿರ್ಮೆ ಎನ್ನ ಅಮ್ಮೆರು ಚಮ್ಮಲ್ ರಾಣಿ ಪುಲಾದೇವಿನ ಮೆನಜರ್ ಆಗಿತ್ತೇನೆ. ಏ ಇಂಥ ಮಾತು ಉಪ್ಪುನಗ ಮಗಳು ಕಾಸು ಕೊಟ್ಟು ಎಂತ ಬಂದಿರ್ಮೆ ಅವು ಬಾಯ್ಡಿ ಬಾಯಿಡ ಬೊಕ್ಕೋಯ್ತು ಬಾರ ಏ ಚಪ್ ಎನ್ನ ಮಾಮು ಬಿನ್ ಲಾಡೆನ್ ನಾನೇ ಮುನಿಯಂಡು ಮೀನ್ ಮಾರೋದು ತಿರ್ಸ ಯುದ್ಧ ಮಲ್ತೊಂದಿತ್ತೆರು ಇಂಚ ಮಾತಪ್ಪು ನಮಗಳು ಕಾಸು ಕೊರ್ಪುಜಿನ ಎಂಚ ಮಂಡ್ಯರ್ ಬಾ ಇವೆ ವರ ಪಣ್ಣತೆ ಬಾಯ್ಡಿ ನಿಕಲದಾಲ ಎಂಟಿ ಇನೇನ ನಾನು ಎಲ್ಲ ನೀನೇನ ಬಾ ಏ ಎನ್ನ ಒಂಜಿ ಪರ್ಮಿಷನ್ ದಾಂತೆ ಒಂಜಿ ಎನ್ನ ಉಮಿಲ್ಲ ಮೇಟುಗಳು ಗೊತ್ತುಂಡ ಏಯ್ ಹಾಕಿದಾಕ ಉಮಿಲಿ ಇನ್ನ ಪರ್ಮಿಷನ್ ದಾಂತಲೆ ಉಮಿಲ್ ತೂದಿನ ಉಂಡು ಉಮಿಲ್ ಅಲ್ಲ ಇಂಚೋಡಿ ಚಟ್ನಿ ಆಯ್ತು ಮತ್ತೆ ನಾವು ಕೆಡುಮೆ ನಿಕಲದಾಲ ಎಂಟಿ ಏನದೇನತ್ತಿಂದ ನನ್ನ ದಾದ ಆಯ್ತನಲ್ಲ ಸುಪಾರಿ ಪಾಸ್ ಪಾಸ್ ಆಯ್ತಮ್ಮ ಆಯ್ತು ಮತ್ತೆ ಏಯ್ ಲೆಪ್ಪು ಮೇ ಲೆಪ್ಪು ಪಕ್ಕರೆ ಓ ಪಕ್ಕರೆ ಆಯ್ತು ಮತ್ತೆ ದನಿ ಲೆಪ್ಪು ದನಿನಾ ಮುಂದಿನ ಮೂಕು ರಾಮಣ್ಣೆ ಬರಡು ತೂಮಣ್ಣೆ ಬರಡು ಗಲಾಟೆ ದಾದ ಕೇಣಿ ಜತ್ ಮೇಡಮ್ ಅರೆ ಅರ್ಧ ಕಾಸು ಕೇಂದ್ರ ಮೀಟಿಂಗ್ ಮೇಡಮ್ ಕಾಸು ಒಯ್ತ ಕಾಸಿಗೆ ಅವು ಎನ್ನ ಮಗೆ ಕೊರ್ಪೆಂತಾರಪ್ಪೆ ಇನಿ ಎನ್ನ ಮಗಳಿಗೆ ಮದ್ವೆ ಫಿಕ್ಸ್ ಆಗ್ತದೆ ಇರು ಮಲ್ಲ ಮನಸ್ಸು ಮಲ್ತು ಕೊಡ್ತು ಅಡ್ಡ ಎಡ್ಡೆ ಅಂತಪ್ಪೆ 2 ಲಕ್ಷ ಈ 2 ಲಕ್ಷ ಗುಡಿಯ ಏ ನಮ್ಮ ದನಿ ನಮ್ಮ ಮನಸ್ಸು ಏತ್ ಮಲ್ಲ ಏಯ್! 5 ಲಕ್ಷ ಕೊರ್ಪೆ 2 ರೂಪಾಯಿ ಕೊರೆ ಅಂಚ ಬರಡಪ್ಪೆ ಎನ್ನ ಮಗಲ್ಲ ಮದ್ವೆ ಹೊಂದುದು ಪೋಪುಡ ಮಲ್ಲ ಮನಸ್ಸು ಬರ್ತದೆ ಎನ್ನ ದುಡ್ಡು ಕೊಡೋದು ಮದಿಮೆ ಮದಿಮೆ ದುಡ್ಡು ನಾವು ಗುತ್ತಾಡಿಯ ಐಕೋ ಯಾಂದಾದ ಮಲ್ಪನೆ ಊದಾದ ಧರ್ಮಚಕ್ರ ದೀತನ ತಿಕ್ಕಿ ತಿಕ್ಕಿನಗಲೆ ಕಾಸು ಕೊರೊಂದು ಪೋಂಡ ಎಲ್ಲೆಯ ನಟ್ಟೊಂದು ಪೋಂಡ ಸುರೂಟು ನಮ್ಮ 1 ರೂಪಾಯಿ ಬರೋನು ಏಯ್! ಅಧಿಕ ಪ್ರಸಂಗ ಬಾತಿರೋಚ್ ಎಂಕ್ ಬಚ್ಚುಡು ಬಲೆ ಬಲೆ ನಮ್ಮ ನೆಟ್ಟ ಕುಲ್ದು ಬಾತಿ ಏಯ್! ನಡಪು ಮುತ್ತು ಒಂದು ದಾನಿ ನಮ್ಮ ಗಂಡರ ಗಂಡ ಇಲ್ಲಿ ಎಲ್ಲಿ ಹಾಕ್ತೀನಿ ಎಲ್ಲೇನಾ ಒಂದು ವರ್ಷ ಬುಡ್ದಕ್ಕೆ ವಾತಾವರಣ ಸರಿ ವಾತಾವರಣ ತುಳುಬು ಎಲ್ಲೇ ಓಯ್ ರಾಮಣ್ಣೆ ಪಾಪಚಾರತಿ ಸಣ್ಣಕ್ಕೆ ನಾನು ಯಾರನ್ನ ಮಗೆ ತೀರ್ನಾಗ ಇರು ಕಾಸು ಕೊರ್ಪೆ ಬಂತಾರ್ಗೆ ಆ ಆ ರೂಲ್ಸ್ ಪ್ರಕಾರ ಈ ರೀತಿ ಕಾಸು ಕೊರು ಬಂದ ಆರ್ ನಮ್ಮ ಮಗ ಕಿತ್ತೆ ಮದ್ನೆ ಫಿಕ್ಸ್ ಆತಿನ ಅಂತ ನಮ್ಮ ಪಣ್ಣೆ ಮಾರೈತಿ ಹಾ ಅವು ಕೊರ್ರತ್ತಿನ ಅವು ಕಾಸು ಎತ್ಮೇವು ಕಾಸು ಹಾ ಅವು 2 ಲಕ್ಷ ಕೊಟ್ಟು 2 ನಮ್ಮ ಮರ್ಯಾದೆ ಪೋಣ 2 ಲಕ್ಷ ತಂದೆ ಈಗ ನನಗೆ ಪೂರ ಗೊತ್ತುಂಡು ಅರೆ ಕೇಳಿ ಓಯ್ ಮರ್ಯಾದೆ 2 ಲಕ್ಷ ರೂಪಾಯಿ ಕೊರು ಒಂದು ವೇಳೆ ಕೊರ್ಜರು ನಾಂಡ ನಾನಲ್ಲ ಕೊರುಡಿ ಒಂದು ವೇಳೆ ಕೊರ್ಜರು ನಾಂಡ ಯಾನು ಬಿಲ್ಲು ದಪ್ಪಡಾಪಡು ಪೀಡ ಕೂಡ ಇಲೆಕ್ಷನ್ ಇಲೆಕ್ಷನ್ ದತ್ತು ಬಾಬು ತವ್ರನು ತವ್ರನು ತವ್ರನ ನಮ್ಮ ಸಂಘದಲ್ಪ ಪೂರ ತವ್ರದರ್ಗೆ ಏಯ್ ದಾದಮ್ಮ ಮಾತೆಲ್ಲ ಸೇರ್ದಿಂಕು ಧಮ್ಕಿ ಕೊರೊಂದು ಧಮ್ಕಿ ಕೊರ್ತೀನಿ ಅಂದ್ರಾಟ ಜುಮ್ಕಿ ಕೊಡ್ತಾರೆ ಕಾಸ್ ಕೊಡ್ಪುಜಿ ಮೇ ದಾನ ಮಾಡ್ಕೊಂಡು ದಾನ ಮಾಡ್ಕೊಂಡು ದಾದೆ ದಾದ ಮಲ್ಪರ್ ಆತೆ ಓಯ್ ಇರ್ನ ಫ್ಯಾಕ್ಟ್ರಿನ ಬಂದ್ ಮಲ್ಪ ಅಲ್ಪ ಅಲ್ಪ ಸ್ಟ್ರೈಕ್ ಮಲ್ಪ ಬಕ್ಕ ಮಾಡಿ ಕಲ್ಲಕ್ಕೆ ಹೋಯಿನ ಶಿವರಾತ್ರಿ ಕತೆ ಆಯ್ತು ಬರ್ತೀನಿ ನಮ್ಮ ಸ್ಟ್ರೈಕ್ ಸ್ಟ್ರೈಕ್ ಟೈರ್ಲ ಬರ್ತಾಗ ಉಮ್ಮಿನ ಗಡ್ಡೆ ಹಾಕ್ಸು ಗುಟ್ಪಜ ಆತ ಸುರುಗಡ್ ಗುಟ್ಪುಜೆ ಎಂಚಂಡ ಕುಲ್ತಿಜ ಪುರ್ನಿವು ಪಂಟ್ಲೆಕ್ಕದಿ ಪನುಂದೆ ಅರ್ಬೋದು ಟೀಚರ್ ಈರ್ದಾನಿ ನಮ್ಮನೆ ತುಂಬ ವಾಚ್ಮ್ಯಾನ್ ಏ ವಾಚ್ಮ್ಯಾನ್ ವಾಚ್ಮ್ಯಾನ್ ಇತ್ತ ಕಾಸು ಬರ್ಪುಂತೂಲ ಮ್ಯಾನೇಜರ್ ಲೆತ್ತಿನತ ಮ್ಯಾನೇಜರ್ನ ಅಲ್ಲಿ ವಾಚ್ಮ್ಯಾನ್ ಲೆತ್ತಿ ನಂಗೆ ದುಡ್ಡು ಕೊರ್ರೆ ಮ್ಯಾನೇಜರ್ ಅಂಡದಾನೆ ವಾಚ್ಮ್ಯಾನ್ ಅಂಡದಾನೆ ನಂಗೆ ದುಡ್ಡು ಬರ್ತೀನಿ ನಾನು ಮೇಡಮ್ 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 ದಾದ ಮಾಡ್ಕೊಂಡಿತ್ತಮ್ಮೆ ಒಂಜಿ ಆತು ಶೋಪಿಡಿದ್ರೆ ಮಾತೊಂದಿತ್ತೆ ಒಂಜಿ ಚೆತ್ತು ಸೇರ್ಲ ನಿಕ್ಕು ಬೇರೆ ದಾದ ಕೆಲವರು ರೂಪಾಯಿ ನೂಕುನ ಕೆಲವರು ನಿಕ್ಕುದೇನು ನಿಕ್ಕು ಸಂಬಳ ಕೊಟ್ಟಿನಿ చెప్పರೇನಾ ಒಕ್ಲು ಎಂಚ ಉಲೈ ಬರ್ತಿರ್ಮೆ ಪಂಡಕ್ಕ ಯಾನಲ್ಪ ಗೇಡಲ್ಪ ಕುದುವಂದಿತ್ತೆ ಮಾರ ನಿಕುಲು ಎಂಚ ಉಲೈ ಬರ್ತೀನಿ ರಾವಂದು ದಾನಿ ಪ್ರೇತವ ನೀನು ಬಿಡುದಾರ ಅತ್ತೆ ಮೇಡಮ್ ಪಲ್ಲಕ್ಕ ಯಾನ್ ಗೇಡ್ ತಲ್ಪ ತಿರ್ತುದು ಒಂದಿತ್ತೆ ಮೊಗುಲು ಎಂಚ ಕೊಯ್ತಿಂದೇ ಗೊತ್ತಿಚ್ಚಿ ಏಯ್ ಮಕ್ಕಳೇಡ ದಾದ ಪಾತಿರುನು ಆ ರಾಮಣ್ಣನು ಸುರುಕು ಗೇಟ್ ಇಡ್ತಿರೇನು ಏ ರಾಮಣ್ಣ ಅಪ್ಪೆತ್ತ ಅಮ್ಮೆನತ್ತಿ ಎನ್ನ ಬೇಲೆಗೆ ಎಪ್ಪರೆ ಹೋಯ್ತು ಬಂಗ ಪೂರ ಕೋಲೆ ಮಾರಯ್ಯ ತಾನು ಏನ್ನಲ ಬೇರೆಗೆ ಪರ ಬೈಚಿ ಅಪ್ಪೆ ಎಂಕ್ ಕೊರುಡಾಯನ ದುಡ್ಡು ಈರು ಕೊರುಡೆ ಅಪ್ಪೆ ಈರು ಒಂಜಿ ವೇಳೆ ದುಡ್ಡು ಕೊಡ್ಚಾಟ ಎನ್ನ ಒಟ್ಟೇ ಮಗಲ್ಲ ಮದ್ವೆ ಉಂಟು ಗೋಪುನ ಏಯ್ ತೂಪ ದಾದಯ್ಯ ఆయన ಕೋಲಾಟ ಬಸದು ಗೇಟ್ ಹತ್ತಿರ ದಕ್ಕ್ಯ ಅಪ್ಪಂದೆ ಮಾರಯ್ಯ ಮಂಡ್ಯ ದಾದಾ ಸ್ಟ್ರೈಕ್ ಮಾಡ್ಕೋರತ ಅಂದಿಯೇ ಫ್ಯಾಕ್ಟ್ರಿ ಬಂದ್ ಮಾಡ್ಕೋರತ ಅಂದಿಯೇ ಇಂದ ಹಾ ನಿಕ್ಲೆ ಗೆರೆಗ್ ಮಾತ ಈ ಫ್ಯಾಕ್ಟ್ರಿ ಬೇಲೆ ಮಾಡ್ತಾರ ಮನಸ್ಸುಂಡು ಅಕ್ರೆ ಮುಲ್ತುರ್ದು ಕೋಲೆ ಫ್ಯಾಕ್ಟ್ರಿ ಬಂದ್ ಮಾಡ್ಕೊಂಡಬ್ರು ಮೂಲೆ ಉಂಟಿದೆ ಓಯ್ ಎರಿಗೆ ಕ್ವಾರಂಟೈನ್ ಇರುಲಾರದನ ಬೆಟ್ಟ ಆಕೆ ಅವ ಎಂಟು ಓಯ್ ಇನ್ನಿ ರಾಮಣ್ಣನ ದೊಡ್ಡ ತಿಕ್ಕನ ಮುಟ್ಟ ಇಂಗುಲು ಮುಲ್ತು ಬೋಪಿನಿ ದಾದ ಕೋಟ ಅಂಡಲ ಆವಡು ರಾಮಣ್ಣಗೆ ನಿನ್ ನ್ಯಾಯ ತಿಕ್ಕೊಡಿ ಎಲ್ಲ ಬಿರವಡು ಸಮಾಜಲ ಉಂಡಿ ಅಂದು ಇಂದ ಕುಡೋರ ಬರಂದಿಲ್ಲ ಈ ಫ್ಯಾಕ್ಟ್ರಿ ಬೇಲೆ ಮಾಡ್ತಾರೆ ಮನಸ್ಸಿತ್ತಿಂದ ನೆಟ್ಟೆ ಕೋಲೆ ಸ್ಟ್ರೈಕ್ ಮಾಡ್ಕೊಂಡಬ್ರು ಮೂಲೆ ಉಂಟು ಎಂಕುಲುಲ್ಲ